ಗುಡ್ ಮಾರ್ನಿಂಗ್ ಟು ಆಲ್. ಯಾನಿಕಲ್ ನಮ್ಮ ತೇಜ ಒಂದೇನ ಈ ಸಲತ ಸಂಡೇ ವ್ಲಾಗ್. ಸೊ ಇನಿ ದೂರ ಪಿದ್ದ ಪಂಡ ಎನ್ಎಸ್ ಸಂಡೇ ಶುರು ಆಪುಂಡು. ಆ್ಯಕ್ಚುಲಿ ಒಂಜಿ ಕ್ಲಾಸ್ ಇದ್ದು ಸೊ ಯಾನಿ ತಾಡೆಗ್ ಪಿದಾಡೋಡು ಫ್ರೆಶ್ ಅಪ್ ಆದ್ ಆಲ್ರೆಡಿ ರೆಡಿ ಮತ್ತ ಆತಾತುಂಡು. ಅಂಚನೆ ಕೆಲವೊಂದು ಯಾನಿ ಏಪಲ ಏನೊಂಜಿ ಡೈರಿ ಉಂಡು. ಸೊ ಆ ಡೈರಿ ಬರೆಯುತ್ತದೆ ಅಲ್ಪರ್ದು ಬೊಕ್ಕ ಅಂದಾದ ಮತ್ತೆ ಬೇಲೆ ಪುಂಡು ಶುರು ಮಲ್ಪೆ. ಸೊ ಯಾನು ಎನ್ನ ಫ್ರೆಂಡ್ ಪೂರ ರೆಡಿ ಆದಿತ್ತ ಪಿದಾಡ್ತೀನಿ ಕ್ಲಾಸ್ ಅಟೆಂಡ್ ಮಾಡ್ತಾರೆ ಎಂಕಲ್ನ ಸಂಡೇದ. ಸೊ ಎನ್ನ ಫ್ರೆಂಡ್ ಎಲ್ಲ ರೆಡಿ ಆದಂಡು ಎಂಕಲ್ ಫೈನಲಿ ತಪ್ಪಿದಾಡ್ನಿ ಕ್ಲಾಸಿಗೆ. ಸೊ ಬ್ರೇಕ್ಫಾಸ್ಟ್ ಮಲ್ತೊಂದು ಎಂಕಲ್ ಅಲ್ತಿದ್ಬಕ್ಕ ಕ್ಯಾಬ್ ಬುಕ್ ಮಲ್ತೊಂದು ಪೋಯ. ಬಟ್ ಏಪದಲ್ಲ ಕಾನಿ ಈ ಸಲ ಅಲ್ಲ ಎಂಕಲ್ ಪೋಯಿನ ಚೂರು ಬೇಗನೆ ಅಂಡು ದಾದ ಮಲ್ಪುನು ಪನೊಂದು ಯೋಚನೆ ಮಂತೊಂದು ಒಂತೆ ವಾಕಿಂಗ್ ಮಾತ ಮಂತೊಂದು. ಆಗ ಎಂಕಲ್ ಅವಳು ತೂಯಿನಿ ಬೊಂಡ ಮಾರೊಂದಿಪ್ಪುನಗ್ಲೇನು. ಸೊ ನಮ್ಮ ದಾಯಿಗೆ ಬೊಂಡ ಪರಬಲಿ ಪನೊಂದು ಸೀದಾ ಪೋಯ. ಬಟ್ ಅಲ್ಪದಾಗನ ರೇಟ್ಗೆ ಎಂದು ಮಂಡೆ ಬೆಚ್ಚ ಅಂದ ಪಂಡ ಒಂಜಿ ಬೊಂಡಗು 70 rupees ಆಂಡಲ ಎಂಕ್ಲು ಒಂಜಿ ಬೊಂಡ ದೆತ್ತೊಂದು ಪರಿಯ. ಕ್ಲಾಸ್ಗೆ ನನ್ನ ಟೈಮ್ ಬಾಕಿ ಇತ್ತುಂಡು. ಸೊ ಅಲ್ಪನೆ ಒಂಚೂರು ಕೆಲವೊಂಜಿ ಎಂದೇನು ಮಾತ ಕ್ಯಾಪ್ಚರ್ ಮಂತೊಂದು ಎಂಕ್ಲು ಒಂತೆ ಪೊರ್ತು ಅವಳೆ ಟೈಮ್ ಸ್ಪೆಂಡ್ ಮಂತದ್ದು ಕಾತುದು ತೋಂಡ ಉಲಾಯ್ಪೋತಲಿ ಬಟ್ ಪೊಡಿಗೆ ಅಂಡ ಅಂಚಾದು. ಸೊ ಅಲ್ತದ ಬಕ್ಕ ಎಂಕ್ಲು ಈ ವಾರ ಗಣೇಶ ಚತುರ್ಥಿ ಬರೋದುಂಡು. ಅಂಚಾದು ಗಣೇಶನ ಚತುರ್ಥಿಗೆ ರಜೆ ಪರೆಗೋಸ್ಕರ ಅದು ಊರಿಗೆ ಹೋಗೋದಿಲ್ಲ. ಅವೇ ಖುಷಿ ಒಂಚೂರು ಶಾಪಿಂಗ್ ಮತ್ತು ಇಪ್ಪುಂಡೆ ಆಯ್ತಾ ಅಂಚೆನ ಫ್ರೆಂಡ್ಸ್ನಗಳಿಗೆಲ್ಲ ಒಂಚೂರು ಶಾಪಿಂಗ್ ಉಂಡು ಪಂಡೇರು. ಸೊ ಎಂಕಲಿನಿ ಪೋಪಿನಿ ಮಲ್ಲೇಶ್ವರಂ ಸ್ಟ್ರೀಟ್ ಇದು ಅವಳೊಂಚೂರು ಶಾಪಿಂಗ್ ಮಂತೊಂದು ನಮ್ಮ ರಿಟರ್ನ್ ಪಿದಾಡ್ಕ ಎಂಕದಾಲ ಶಾಪಿಂಗ್ ಇತ್ತುಜಿ. ಬಟ್ ಏನೋಟುಡು ನನ್ನ ರಜ್ಜನ ಬೊಕ್ಕ ಬತ್ತೀರಿ ಎಂಕಲ ಕ್ಲಾಸ್ ಆಯ್ಬಕ್ಕ. ಸೊ ಅಗಲಿಗೊಂತೆ ಶಾಪಿಂಗ್ ಮತ್ತ ಇತ್ತಂಡು ಇಲ್ಲಾಗ ಪತ್ತೋಪಿನ ಐಟಮ್ ಮತ್ತ. ಬಟ್ ಎಂಕ್ ಮಾತ್ರ ಐತೀನಿ ತಿಂಡಿದೆ ತೊಂದ್ರೆ ಈಗ ಅಂಚನೆ ಒಂಜಿ ಆ ವೆದರ್ಗ್ ಐಸ್ ಕ್ರೀಮ್ ತಿಂಡೆ ಎಡ್ಡೆ ಪುಂಡ್ಪನೊಂದು ಐಸ್ ಕ್ರೀಮ್ ತಿನ್ನೊಂದು ನಮ್ಮ ಬಕ್ಕ ಅಲ್ತಿರ್ದು ಇಂಚನೆ ಪಾತಿರೊಂದು ವಾಕಿಂಗ್ ಮಂತೊಂದು ವನಸಗದಾದ ಬೋರ್ಡು ಅವೇನು ಮಾತದ್ದು ತಿನ್ನೊಂದು ಎಂಕಲ್ ಅಲ್ಪಡ್ದು ದುಂಬು ಬತ್ತ. ಸೊ ಇನಿಕ್ ಎನ್ನ ವ್ಲಾಗುನು ಯಾನ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಎಂಕ್ ಸ್ಪೆಷಲ್ ದಾಲ ಶೇರ್ ಮನ್ಪರಿತ್ತಿಜಿ ಎಂಕ್ ಒಂಜಿ ಪಂಡ್ರದಾದೆತ್ತೀನಿ ಪಂಡ ಯಾನ್ ಈ ಸಲ ಊರಿಗೂ ಬರೋಂದುಲ್ಲೆ. ಅಂಚನೆ ರೂಮಿಗೆ ಬತ್ತೊಂದು ಒಂತೆ ಪೊರ್ತು ಇನ್ನು ಡೈರಿ ದೊಟ್ಟು ಟೈಮ್ ಸ್ಪೆಂಡ್ ಮಂತೆ ಪಕ್ಕ ಈ ಒಂಜಿ ಮೂಮೆಂಟ್ ನಾನು ಕ್ಯಾಪ್ಚರ್ ಮಂತೆ. ಸೊ ಒಂದು ಈತ ಪಂದು ಎನ್ನ ಇನ್ನಿತ ವ್ಲಾಗ್ ನಾನು ಏನು ಮಂತಂದಿಲ್ಲೇ. ಲವ್ ಯು ಆಲ್.